Price ಮಾರಾಜೆ ನಾ ಪ್ರೈಸ್ ಇಡೀ ಅಟುದಿತ್ತೆ ಅವಂದೆ ಎಲ್ಲಿ ಪ್ರೈಸ್ ಇಟ್ಟಿದ್ದೀನಿ ಅವು ಮಧ್ಯಾಹ್ನ ಪ್ಲೇಟ್. 15 ಮಿನಿಟ್ ಮಗ ಮಲ್ಲ ರೈಸ್ ಅವೇ ಮಧ್ಯಾಹ್ನ ಉಂಟಾಯ್ಬೇಕು. ಪತ್ತೆ ಉಂತಾಯಿನೇಕಿಲ್ಲ ಪ್ರೈಸ್ ಕೊಡ್ತೀರ ಉಂತಾಯಿನೇಕ ಪ್ರೈಸ್ ಕೊರೋಡು ನಂಡ ವಾನನ್ನದ ಪದ್ಯ ಅದಕ್ಕೂ ಮಾರಾಜೆ ಇಂದು ಎಂಕುಂಡತೆ ಪದ್ಯ ಪಂಡದು ಉಸಾರಾದು ಲತಾ ಮಂಜೇಶ್ವರ ಅವಡು ಆಸೆ. ಲತಾ ಮಂಜೆ ಯಾರು ಕೃಷ್ಣಾಜಿ ಮಂಜೇಶ್ವರ ಅಂದಕ್ಕೆ ಲತಾ ಮಂಗೇಶ್ವರ ಅವ್ರು ಲತಾ ಮಂಗೇಶ್ಕರ್ ಮಾರಾಯ್ತಿ. ಅವೇ ಲತಾ ಮಂಜೇಶ್ವರಿ. ಲತಾ ಮಂಜೇಶ್ವರನ ಮಂಜೇಶ್ವರ ಸೈತು ಎಂಕುದಾನೆ. ಇಂದು ಮುಕುಂಡತೆ ಎಂಕು ಸಾಲೆಗೆ ಪೋನಗ ಬಲ್ಪುಗ ಬಲ್ಪುಗ ಅಂದ ರಾಮ ರಾಮ ಬಲ್ತದಾನ. ಅಪ್ಪೆ ನೆರ್ಪೆರ್ದು ಪೋಡಿಗಂಡು. ಓ ಅಪ್ಪೆ ನೆರ್ಪುಜಿನ ಬಲ್ತದ ಅವಾಗ. ಎಬೆ ಅಂಚ ಅತ್ತ. ಬೊಕ್ಕೆ ಇಂಚ ಫೋರ್ಸ್. ವಾನಮ್ನೆದ ಫೋರ್ಸ್ ಮಾರಾಯ್ತಿ. ನಾ ಫೋರ್ಸ್ ಕೈಗುರ ಚಂಡಿ ಅಂಡ್ ಕರ್ಮ. ಇದೇನೆ ದಾದ ಎಂಕಿರೆಂತೋನಾಗ ತುಕ ತುಕ ಅಂದಾಪ್ನೆ ಎಂದು. ಅಂದ ಅಂದ ತುಲ ಅಂಚ ಅತ್ತ. ಬಕ್ಕೆಂಚ ಈರೆಂಕ ಮಸ್ತ್ ಇಷ್ಟ. ಅಂದ ಕಳ್ಳೀವಳು ಅಯ್ಯೋ ಕಳ್ಳೀವಳು ನನ್ನ ಕೊಂದೆ ಬಿಟ್ಟು ಓಣಂನ ತಿರ್ಗಾದಿನಿ ಮಾರಾಯ್ತಿ. ಸಮೇತ ಮನೆ ತಿರ್ಗಾ ಇಲ್ಲ ತಿರ್ಗಾದತ್ತ ಅಮ್ಮ ತಿರ್ಗಾದ ಕೆರ್ತು ಬಾ ಕುಟ ತಿರ್ಗಾ ಯಾರನ್ನ ಇದೇ ಬಳೆ ದಾದ ತೈ ತೈನ ಕಿಂಚತೆ ಉಂತನೆ ತೈ ತೈನಕಲು ಉಂತು ಜೇರಿ ಚೆಂಚ ಮಾಲೊಂದು ಉಪ್ಪೇರು ಮಾರಾಯ್ತಿ. ಅಂಚತ್ತು ಬುಕ್ಕೆಂಚ ಪಿಚ್ಚಾಡು. ಓ ಟೈಟಾನಿಕ್ ಪಿಚ್ಚಾಡು ಅವು ಇಂಚ ಉಂಟು ಅಂಚ ನಮ್ಮ ಕೈ ಕೈ ಪತಂದು ಎಂಕಲ ಬಟಾಟದ ಕಂದದ ಪುನಿಟ್ ಇಂಚ ಇಂಚ ಪೋಡುಂದ ಆಸೆ. ಈ ಮದ್ಮಾಯಿ ಬುಕ್ಕಲ್ಲ ಬಟಾಟೆನ ಬಿಡು ಪೂಜಾತ ಬಟಾಟದ ಖಂಡದ ಪುನಿಟದೆ ಬಟಾಟದ ಖಂಡನೆ ಹೋಯ್ ಕಂಡ ಪೂಜೆ ಉಂಟು ಆಸೆ. ಕಂಡದ ಪೊಣ್ಣ ಕಂಡೆಗೆ ಬೆಟ್ಟ ಅಂಶ. ವಾ ಕಂಡೆಗೆ ಬೆಟ್ಟ ಅವನ ಒಡ್ಚು ಅಂದು ಇಂಚ ಕಂಡೆ ತಿರ್ಗ ಅದು ಹೋಯಿಂದ ಪೆಟ್ಟಿಗೆ ಆಮೇಲೆ ಕವಾತೀರ್ನು ಮಾರೆ ಇದು ಎಂಚ ಪೂರ ಪಾತೇರವಲ್ಲಿ ಇದು ಯಾನ್ ನಮ್ಮ ಜನ ಮದ್ಮೆ ಅಪ್ಪ ಅಂತ ತೀರ್ಮಾನ ಆತನ ಅಂದ ಮದ್ಮೆ ಕುಸಿಟ್ಟು ಎಂಕ ದಾದ ಕೊರ್ಪ ಎಂಕಲ ಬಡಲ್ ಕೊಡ್ದು ಕಂಡ ಎಂಕ ಐಟ್ ಬಟಾಟೆದ ಕೃಷಿ ಮಲ್ಪಗ ಅಂದು ಇರುಬೂರ್ನ ಕಂಡು ದೊಡ್ಡ ಮೊಣ್ಣ ಬಟಾಟೆದ ಕೃಷಿ ಮಾರ ಇಂದು ಮದ್ಮೆನ ಕುಸಿಟ್ಟು ಈರೆಂಕ ದಾಯ್ತ ಕೊಡ್ಪಾರು ಒಂಜಿ ಪ್ಯಾಕೆಟ್ ಬಟಾಟೆದ ಚಿಪ್ಸ್ ಕೊರ್ಪೆ ಚಿಪ್ಸ್ ಪಾಕ ಬಟಾಟೆ ಬುಳೆಪ್ಪ ದೀತ ಬೊಕ ಸೈಪುಣಂಚಿ ಕೊಚ್ಚಿತ್ತು ಎಣ್ಣೆಗೆ ಬಾಡ್ದು ಸೈಲ ಒಂದು ಕೊರ್ಪುಣಂಚಿ ಚಿಪ್ಸ್ ಅಂದ ಚಿಪ್ಸ್ ಪಪ್ಸ್ ಅಂದ ಪಪ್ಸ್ ಬೇ పోదు పోదు ಈ ಪೆಟ್ಟು ಕಮ್ಮಿ ನಾನು ಲವ್ವನ್ ಪೆರ್ ಬಿದ್ದ ಇಂದ ಮಾರೆ ಇಂಚೆ ಪೂರ ಪಾತೇರ ಬಲ್ಯ ಪಾತೇರ್ನಾಗ ಸರಿ ಪಾತೇರು ಇತ್ತೆ ತುಲ ಯಾನು ಈತು ಹೊರತು ಪಾತೇರ್ದೆ ಇಂಕ ತರಬೇನ ಶುರುವಾಂಡು ತರಬೇನ ಪಿಲಕ ಯಾಪಲ ಪಾತೇರಲ್ಲಿ ಸರಿ ಇತ್ತೆ ತರಬೇನಾ ಚೂರು ಚೂರು ಒಂಚೂರು ಉಂತುಲೆ ಬ್ಯಾಕೆ ಬಟಾಟೆದ ವಿಕ್ಸ್ ಕಣಪ್ಪೆ ಮುಖಂಡ ವಿಕ್ಸ್ಲ ಬಟಾಟೆದ ಮಾರೆ ಏ ನಿಖಲ್ ಇಂಜಿನ ಪತಂಜಲಿ ಸೋಪ ಮಾರೆ ಓ ವಾ ನಮ್ಮ ಬಟಾಟೆ ಚಂದ್ರು ರಾಜಣ್ಣ ಬೊಲ್ದುದ ಕಟೌಟ್ ರೆಡಿ ಎಂಚುಂಡದೊಳಗೆ ಬುಲ್ದುದ ಎಂಚಿನನ್ನ ಅದನ್ನ ಮೈದದ ಗೋಡಿಗೆ ಊರ್ಲೆಕ್ಕಾದ್ರ ಜನ ನಿಜವಾದ ಅವಂದೆ ಚಂದ್ರು ನನ್ನ ಕಟೌಟದ ಜವಾಬ್ದಾರಿ ಪೂರ ಉಂಡು ಸೀಟಿದ ಜವಾಬ್ದಾರಿ ಗಿರಿಧರ ಕತ್ತ ಕೊಡ್ತಾನೆ. ಗಿರಿಧರಣ್ಣ ಅಂದು ಒಂದು ನಿಮಿಷ ಗಿರಿಧರಣ್ಣ ಓ ಗಿರಿಧರಣ್ಣ ಏ ಯಾನಿ ಓಡಿ ಓಟೆ ತಿರ್ಗೋರ್ ಮಾರ್ರೆ ಒಳ್ಳೆಯರ್ ಮಾರ್ರೆ ಊರ ಒಳ್ಳೆಯದು ಓಕೆ ಎನ್ನ ಸಿಡಿದಂಗೆ ಜವಾಬ್ದಾರಿ ಕಂಪ್ಲೀಟ್ ಅಂಡೆ ಅದೇ ಅಮ್ಮ ದೇವರೇ ತಡೆಯುಜಿ ಮಾರೆ ಅದೇ ಸೆಕ್ಕೆ ಆತ ಸೆಕ್ಕೆ ಕಂಡ ಮತ್ತೊಂದು ಬೇರೆ ತೆಂಕಬೈಲು ತಿರುಮಲೇಶ್ವರ ಶಾಸ್ತ್ರಿ ರೀಮೇಕ್ ಬೈಲು ఒక ಮುಳ್ಳು ಅವತ್ತು ಅವು ಏರಿ ನಮ್ಮ ಅಭ್ಯರ್ಥಿ ಆತವು ಓ ರಾಮದೇವರೇ ಬಿರಿದಾದ ಇನಿ ಮಾರ್ರೆ ಏರಿ ಏರಿ ಅಭ್ಯರ್ಥಿ ಅಭ್ಯರ್ಥಿ ಬುಕ್ಕೇರಿ ಓ ರಾಮದೇವರೇ ಯಾನ್ ಆಟದಾರ ಇಂಚಿ ಬೈದೆ ಚೆಕ್ ಇಂದು ಬೊಲ್ದು ಕಂಡವಟೆ ಆತನತ ಬೊಲ್ದೆಟ್ಟೆ ಇಂಚಾತ್ರಣ್ಣ ಬೊಲ್ದು ಬೊಲ್ದಾದ ಬೊಲ್ದು ಬೊಲ್ದಾದ ಆಸಿಡ್ ದೇತಿ ಲೆಕ್ಕ ಆತದೆ ಅವನ್ ಅವಡ ದಲ ನಮ್ಮ ದಲ ಅಂಚಾವಡು ಇಂಚಾವಡು ದಲ ಮಲ್ತಿನತ್ತೆ ಅವು ಆತೇನೆ. ಪ್ರಕೃತಿ ಕೊಡ್ನದೈ ನಮ್ಮ ಸ್ವೀಕಾರ ಮಲ್ಪುಣ ನಮ್ಮ ಧರ್ಮ ನಿಜವಾದ. ಎಂಚಲಾಂಡ್ ಪಾಪ ಮಾತು. ಅರ್ನ ಆತ್ಮಗು ಆ ಭಗವಂತೆ ಹೇಳಣ್ಣ. ಚಿರಶ ಓಡೆ ಚಿರಶಾಂತಿ ಅಣ್ಣ ಆಜನ ಓಟೋ ಉಂತಿರಿ ಸೈದಿನತ್ತು ಯಾರು ಬಂಡೆನ ಬೊಕ ಚಿರಶಾಂತಿ ಚಿರಶಾಂತಿ ಭಂಡಾರ ಇಂಚಿನ ಚಿರಶಾಂತಿ ಏಪ ಆತ್ಮಗತಿ ಕುಣಿಯಪ್ಪ ಅಂಡ ನಮ್ಮ ಮನಸ್ಸದ ಸಂಕಲ್ಪ ಈಡೇರ್ನಾಗ ಆರ್ನ ಸಂಕಲ್ಪದಾದ ಊಟ ಎಲ್ಲ ಓಟು ಬರೋಡು ಓಟುಗೆ ಎಂದೋಡು ಅವಂದು. ಜನಸೇವೆ ಮಾಡ್ಕೊಡು ಅವಂದು. ಜನ ಜನಸೇವೆಯೇ ಜನಾರ್ದನನ್ನ ಸೇವೆ ಅವಂದ ಅಂಚಾದಪ್ಪನ ಏನ ಸೀಟಿದ ಜವಾಬ್ದಾರಿ ಮತ್ತೆ ಮುಗಿದ್ದೀನಿ ಮತ್ತೆ? 2000 ರೂಪಾಯಿ ಆಯ್ತು ನಾಗಾರ್ಜುನ ಸ್ಟುಡಿಯೋ ಕೊಡ್ತೀನಿ ಅಂದ ಬಾರಿ ಶೋಕ ಅದ ರೆಕಾರ್ಡಿಂಗ್ ಮತ್ತೆ ಅಂದೆ? ಮತ್ತೆ ಅಂದೇನು ಆರ್ನ ಕೊಡ್ದು ಜನ ಇದ್ದು ಬೊಕ್ಕ ಸೀದಾ ಲಾರಿ ಬೈತಾರದ ತಿರ್ತ ಚಂದ್ರ ಎಂಚಲ್ಲ ಚಂದ್ರ ಸೌಖ್ಯನತ್ತ ಲಕ್ಷ್ಮಣ ಆತನತ್ತ ತೂಲೆಣ್ಣ ಬೊಲ್ತಾದ ಎಂಚ ಆತು ಯಾಕೆ ಮುಚ್ಚೂರು ಬೊಲ್ದು ಜಾಸ್ತಿ ನಾನು ಅಪ್ಪ ಚೇಂಜ್ ಮಾಡ್ಬೇಕಣ್ಣ ಹೇ ಓಡಿ ಚೇಂಜ್ ಮಾಡ್ಬಿಡ ಮರ ಮುಲ್ಕಿ ಸೆಟ್ಟ ಮುಕ್ಕಲ್ಲಿ ಚೇಂಜ್ ಮಾಡಿ ಬರ್ಬಿದಾಡ್ತಿ ಹೌದಾತಿ ಅತ್ತಿಗೆ ಲಕ್ಷ್ಮಣ ಆತನತ್ತ ಸಿಡಿ ಆತನ ಸಿಡಿ ರೆಡಿ ಇದೆ 2000 ರೂಪಾಯಿ ಖರ್ಚ ಆ ಗಿರ್ದರ ತುಪ್ಪಳದಾದ ಬೇ ಸಿಡಿ ಪಾಡು ನೆಲಕ್ಕೆ ಬಾಡ್ನಿ ಓಡಿಗೆ ಮಾರ ಸ್ವಯಂ ಜಯ ಸಿಡಿ ಪಾಡು ಓಡಿ ನೆಲಕ್ಕೆ ಬಾಡಿ ಇರವಣ್ಣ ಅಪ್ಪಗ ಎಲ್ಲ ಸರಿ ಇಲ್ಲ ಮರ ನಾನ್ ಸರಿ. ಸಿಡಿ ಬತ್ತನು ಫೋ ಸಿಡಿದಿಲ್ಲ ಸಿಡಿದಿಲ್ಲ ಪಾತೆ ಮುಗಿಚಲ್ಲ ಯಾರು ಹುಷಾರಲ್ಲ ಭಯಂಕರ ಖುಷಿ ಆತನಿ ಪದ್ಯ ಬರಡ್ಡೆ ಓ ರಾಮ ಪದ್ಯ ಕೀರ್ಕೆ ಅಂದ್ರೆ ಏನ್ ಆ ಪದ್ಯ ಖುಷಿ ಅದ ಆಯ್ತಾ ಸಾಹಿತ್ಯ ಮಾತ ಹೆಂಗ ಖುಷಿ ಅದ ತೆಲಿಕೆ ತಡೆಯರ ತೀರಂದೆ ನನ್ನ ಸ್ಟುಡಿಯೋದ ಉಲಾಯಿ ತಿಳಿತನಂದ ಎ ಸಿ ಓಪನ್ ಮಾಡಿದೆ ತಕ್ಕೋಸ್ತ ಉಲಾಯಿ ಹೋತಿ ಅಂತ ಪದ್ಯ ಭಯಂಕರ ಆತನ ಮಾರ ಅಣ್ಣ ಅವ ಒಂಜಿ ಗೀಟ್ ಪದ್ಯ ಬಲ್ಲೆಗೆ ಅವ ಒಂಜಿ ಗೀಟ್ ಪದ್ಯ ಬಡ್ಸಿ ಬಡ್ಸಿ ನಿಕ್ಕಲೆ ಏನಾನು ಹೊರ ಯೂಸ್ ಮಾಡ್ತದ ಜೀವನ ಪರ್ಯಂತ ಏನಾನು ಉಪಯೋಗ ಮಾಡ್ತದ ನಿಕ್ಕಲ್ ಮಲ್ಲ ಸಂಗತಿ ಅಂಚ ಸ್ಟುಡಿಯೋ ಹಿಡಿತೀರ ಅಂದಂದ. ಅಪ್ಪ ಈ ಆ ಪದ್ಯವನ್ನು ಕೇಂದ್ರ ಅಂದಂದ. ಅಪ್ಪ ಒಂಜಿ ಗೀಟ್ ಪದ್ಯ ಇರ್ ಕಲ್ಪದ ಉಪ್ಪಾಯ ಆಡ ಆಡ ಆಸೆ ಮುಖ್ಯ ಬೊಕ ಸೈಪೇನಾ ಪದ್ಯ ನೀ ಕೇನು ಕಂದು ಒಂಜೇ ಗೀಟ್ ಒಂಜಿ ಗೀಟ್ ಒನ್ ಲೈನ್ ಓನ್ಲಿ ಯಾವ? ತುಲ ದಾ ದಾ ತುಲ ದಾದ ಮರ ಏನೋ ಕ್ಯಾಂಡಿಡೇಟ್ ಮರ ನೀನು ಕ್ಯಾಂಡಿಡೇಟ್ ನಿನ್ನ ಆಕ್ಟಿಂಗ್ ಗೊತ್ತುಂಡೆ ಛೆ. ನಾನು ಏಪಲ ಖಾಲಿ ಪಾತ್ರ ಉಂಡದ ಪಾತ್ರದ ಉಲಾಯಿ ಒಪ್ಪಿನ ಅಣ್ಣ ಈ ಪಾತ್ರದ ಕೊಡಪಣದ ಇಲ್ಲ ಹೋಗಿ ಜನ ಓ ಅಣ್ಣ ಎಂಚಿನ ಸಾಹಿತ್ಯ ಅಣ್ಣ ಛೆ, ಏತ್ ಪೊರ್ಲುದ ಸಾಹಿತ್ಯ ಅತ. ಆ ಸ್ವರ ಅಣ್ಣ ಅದನ್ನ ಏರಣ್ಣ ಪದ್ಯ ಬಂತೀನಿ ಪದ್ಯ ಬಂತೀನಿ ಅವು ಮಲ್ಲ ಪಿ ಟಿ ಉಷಾ ಬಂತೀನಿ ಪಿ ಟಿ ಉಷಾ ಬಲಿಪುನಲತ್ತಿ ಅಲ್ಲೈತಲ್ಲ ಬಲಿತಾಲ ಆ ಸ್ಪೋರ್ಟ್ಸ್ ದಾಲ ಅಲ್ಲಿ ಪದ್ಯ ಬಂಡದ ಹೈನೆಡ್ದು ಬೊಕ್ಕ ಬಳಿತದೆ ಯಾಕೆ ಬಣ್ಣಗಾಲ್ಪ ಪಂಪ ಹೇಳಿ ದಿಕ್ಕದ ಅಂದ. ಕೇರಳಗ ಪಾಸ್ ಮಾಡ್ತಾರೆ ಭಾರಿ ಸೋಕದ ಪದ ಅಣ್ಣ ಎಂಚಿನ ಪದ ಆ ಸಾಹಿತ್ಯ ಅಣ್ಣ ಏತ್ ಪೊರ್ಲುದ ಒಂಜಿ ಸಾಹಿತ್ಯ ಓ ದಾದಿ ಪೋಯ ಸಿಡಿದಿಲ್ಲ ಈತೆ ಕೇನುಜಿ ಡ್ರವರ್ಡ್ ದಿಂದ ಕೇಂದ್ರ ಬಿದು ವಾ ಮಂಗೇನು ಗೊತ್ತಾಗ್ಲಿ ರವರ್ ರಕ್ತ ಪುಣ್ಯಾತ್ಮ ಸೀಟಿನ ಕೊಡುತ್ತು ಸೀಟ್ ಹಿಡಿದಿಲ್ಲ ಮರಯ ಸೀಟಿನ ಸೀಟಿನ ದೀಪು ಅಂತ ಹತ್ತು ಮರಯ ಸೀಟ್ ಪ್ಲಾನ್ ಇಲ್ಲ ಮರಯ ಓ player CD player cutting player ದಿವ್ಯ ಎಂಕ್ಲೆ ಊರುಡು ಓಟು ಗೊಂತಿನ ಎಂಕ್ಲೆ ರುಕ್ಮಯಣ್ಣ ಎಂಕ್ಲೆ ಪಾಲುದಾಯಿನ ಸೇವೆನೆ ಭಾಗ್ಯ ರುಕ್ಮಯಣ್ಣ ಎಂಕ್ಲೆ ರುಕ್ಮಯಣ್ಣ. ಆತ್ಮೀಯ ಮತದಾರ ಬಾಂಧವರೇ, ನಮ್ಮೆಲ್ಲರ ನೆಚ್ಚಿನ ಯುವ ನೇತಾರ, ಅಭಿವೃದ್ಧಿಯ ಹರಿಕಾರ, ನಮ್ಮ ಸಮರ್ಥ ನಾಯಕ ಶ್ರೀ ರುಕ್ಮಯ ಪಿ. ಓ ರುಕ್ಮಯಣ್ಣ ಎಂಕ್ಲೆನ ಓ ರುಕ್ಮಯಣ್ಣ, ಬಲ್ಲದ ಚಿನ್ನೆಡುಂತಿನ ಎಂಕ್ಲೆನ ರುಕ್ಮಯಣ್ಣ. ಓ ರುಕ್ಮಯಣ್ಣ ಎಂಕ್ಲೆನ ಓ ರುಕ್ಮಯಣ್ಣ, ಬಲ್ಲದ ಚಿನ್ನೆಡುಂತಿನ ಎಂಕ್ಲೆನ ರುಕ್ಮಯಣ್ಣ. ಊರಿನ ಸರ್ವತೋಮುಖ ಅಭಿವೃದ್ಧಿಗೆ ಒಂದೇ ಹೆಸರು, ಅದು ರುಕ್ಮಯ ಪಿ. ಏ ನಾಗಾರ್ಜುನ, ಇದು ನಿನ್ನ ರೆಕಾರ್ಡಿಂಗ್ ಸೀಟ್ ರೆಕಾರ್ಡಿಂಗ್ 500 ರೂಪಾಯಿ ಆಯ್ತಾ? ಯಾನ್ ಆಜಂಟ 2000 ರೂಪಾಯಿ ಬಂತೆ ಮಾರ ನಾವಲ್ಲ ಜನ ಗೊತ್ತ. ಈಟೆ ಬಲೆ ಈಟೆ ಬಲೆ ಗಿರಿಧರ ಗಿರಿಧರ ಇದೇ ಬಲ ಮಗ ಇದೇ ಬಲ ಅಡೆ ಬತ್ತನ ಈರು ಕಿನ್ಕುವಾರ ಕಿನ್ಕುನ ನನ್ನ ಚುಚ್ಚಿದ ಮಗ ಬಲ ಈರು ಚುಚ್ಚಿಯರ್ನ ಪೂವಂದ ಸುತ್ತ 27 ಇಂಜೆಕ್ಷನ್ ಕೊಡವು. ಆ ನಮ್ಮನೆ ಪಾಣು ಬರ. ಒಕ್ಕಾಡಿ ಜನ ನೂರ ಬಾತಿರ್ತಿಲ್ಲ ಅತ್ಯ ಲಗಾಡಿ ದೆತ್ತಮ್ಮ. ಏನು ಧರ್ಮ 2000 ರೂಪಾಯಿ ಸೀಟ್ ತಿಂದು ಲಗಾಡಿ ದೆತ್ತಿ ನಮ್ಮರ ಫೋಟತ್ತ ನಾನು ದನ ಪ್ರಚಾರ ಅವತ್ತಮ್ಮ. ಅವು ಏನಾರ್ದು ತಪ್ಪ ಆತಿನ ತಪ್ಪ. ರೆಕಾರ್ಡಿಂಗ್ ಮನ್ಪಿನ ಸ್ಟುಡಿಯೋದ ನಾಗಾರ್ಜುನಿ ಸಹಿತನಿ ಆಯ ಬಂದಿನಿ. ಇದು ನನ್ನದು ಸ್ಟುಡಿಯೋ, ಅದು ಸೌಂಡ್ ಪ್ರೂಫ್. ನೀವು ಎಂತ ಮಾತಾಡಿದ್ರು ಅದರಲ್ಲಿ ಬರುವುದಿಲ್ಲ ಅಂತ ಇದಕ್ಕೆ ಏನಗನೆ ಗೊತ್ತಾಯಿನಿ. ಖಾಲಿ ಸೌಂಡ್ ಮಾತ್ರ, ಪ್ರೂಫ್ ಇಜ್ಜಿ. ಪ್ರೂಫ್ ಏನ ಅಮ್ಮೇರ್ನ ಚಡ್ಡಿ ಮಾತ್ರ. ಮರ್ಲೇ ಪತ್ತೊಂದತ್ತೆ ಎಂಕ ಮಾಡ್ಲ ಮಾಡತ್ತಿ ಆಣ್ ಬೆಚ್ಚ ಹೊಡ್ತಿ. ಮೆಚ್ಚಿ ಬೆಚ್ಚ ಹೊಡ್ತಿ ನಮ್ಮರ ಸೀಟಿ ಪೋಯಿನ ಫೋನ್ ಮಾರ ಬೇಜಾರಿಜ್ಜಿ. ಪ್ರಚಾರ ಅನ್ಲ ಫೋನ್ ಬಂಗ ಮಲ್ಪೆ ಬಂಗಾರ. ರುಕ್ಮಯಣ್ಣ, ಪ್ರಚಾರದ ಬಗ್ಗೆ ಆಲ ಟೆನ್ಷನ್ ಅನ್ಪೊಡ್ಚಿ. ಮಾಲಿನ್ಯ ಆ ಮೈಟ್ ಆತಂಡು, ಈ ಮೈಟ್ ಮಾತ್ರ ಬಾಕಿ ನಾನು ಓರಿದ್ದೀನಿ. ಈ ಮೈಟ್ ನನ್ನ ಪೊಯ್ಯೆ ಮತ್ತ ಬತ್ತಿ ಸತಕ್ಕೆ ಈ ಮೈಟ್ಲ ಸಾರ್ನೆತ್ತ ಸಾರ್ನ ಹತ್ತು ಪುಣ್ಯಾತ್ಮ ಪ್ರಚಾರ ಪ್ರಚಾರ ಶೇಕ್ ನಿಕ್ಲೇನೆ ಸತ್ಯ ಅನ್ಬೇಕು. ಉರಿಯಲ್ಲ ನಂಬಿಕೆ ಇಜ್ಜಿ ಮಾರ್ಯ. ಆನೆ ಸತ್ಯ ನಿಕ್ಲಿ ನಾಲ್ಕು ನಾಲ್ಕು ಜನ ಉಳ್ಳಾರತ್ತ ಎಲ್ಲೆಂದ್ರೆ ಇನ್ನು ಕರೆಕ್ಟ್ ಅಂತದ್ದು ಪಾತ್ರಡು ಏನು ಪುರ ವಾಬಾ ರೋಟಿಗೆ ಪ್ರಚಾರ ಬರಂದ್ರೆ ಕರೆಕ್ಟ್ ಬರಡು ಒರಿಯಲ್ಲ ಬಿಡ. ಕುಂಜಬಣ್ಣ ಇರೋಂಚಿ ಪ್ರಚಾರ ಒಬ್ಬರ ಐಟೆ ಐಟೆ ಲಕ್ಷ್ಮಣ ಅಣ್ಣನ ಇಲ್ಲದೈಟ ಅದು, ರಮೇಶ್ ಅಣ್ಣನ ಇಲ್ಲದೈಟ ಅದು, ಮಾಲಿಲ್ಲ ಇಲ್ಲಡ ಬರ್ತೆ ಈರಂಚಿಗತ್ತೆ ಒಂದು ಚಂದ್ರ ಈ ಒಂಚಿ ಒಬ್ಬ ದೆಣ್ಣ ಯಾನ್ ರಡ್ಡು ದಿನ ಅಂಡು ಮಾಲಿನ್ಯ ಇಲ್ಲದೈಟೇ ಫುಲ್ಲು ಪ್ರಚಾರ ಮಾಡ್ತೀನಿ ನಾನು. ಇನ್ನಿಲ್ಲ ಅಂಚನಿ ಮಾಲಿನ್ಯ ಇಲ್ಲದ ಅವಳು ಎಣ್ಣ ಪ್ರಚಾರ ಇತ್ತೀನಿ. ರುಕ್ಮಯಣ್ಣ ಪೂರ ಮಾಲಿನ್ಯ ಇಲ್ಲದಾನ ಸೈಪುನ ಸಾವು. ಅಂಚೆ ರುಕ್ಮಯಣ್ಣ ಈನು ಐಟೆ ಒಬ್ಬರ ಪ್ರಚಾರಕ್ಕೆ, ಈನು ಪ್ರಚಾರಕ್ಕೆ ಐಟೆ ಒಬ್ಬರ ಅಂದು ಮತ್ತೆ ನಿಕ್ಲ ಅವಲ್ಲ ಪೂರ ಆದ ಬಲೆ ನಾನು ಮಾಲಿನ್ಯ ಅಲ್ಪುಲ್ಲ ಗಿರಿಧರ ಈ ಒಂಚಿ ಒಬ್ಬ ಮತ್ತೆ ನಿಖಲು ಮಾತಾಬೋದು ಮಾಲಿನ್ಯನ ಇಲ್ಲಲೆ ಸೈತರ್ನ ಎನ್ನ ಸಾವುಗ ಯಾ ನಾಡೆ ಯಾರಿಗೆ ಯಾನಿಜಿ ಯಾನ್ ಉಲ್ಪದ ಮೂರ ಆಯ್ವಕ ಸೀದಾ ಬೀಸಿ ರೋಡ್ ಅದು ಸೀದಾ ಕುಂಬ್ರಗಿ. ಅಪ್ಪ ಬಿದ್ದಾಡಿಗತ್ತ ನಮ್ಮ ಚಿಂದೆ ನಮ್ಮ ಚಿಂದೆ ಮಾಲಿನ್ಯನ ಚಿಕ್ಕ ಮರ್ಯಾದೆ ಬರ ಪೋಯ್ ಮರ ಬಲ್ಲಾರೆ ಉಪ್ಪಾಡು ಬಲಿ ಉಪ್ಪಾಡು. ಗಂಗಸರ ಬರೊಂದು ಇಲ್ಲಾಗ ಬರೋಡ್ಚಿಂದ ನಿನ್ನ ಮನಸ್ಸಿಗೆ ಬೇಜಾರಾಪುಂದಾಂಡ ಇನ್ನಿರ್ದು ಬಕ್ಕ ಪರ್ಪಿನಿ ನೇನು ಅಲಕ್ಕ ಉಂತಾವ. ಓ ಎಂಕ್ ಬಡದತ್ತಾವು ನಿಕ್ ಬಡದು. ಚಲವಂಜಿ ಇತ್ತಿಂಡ ಜಗತ್ತಿനെ ಗೆಂದೊಲಿ ನಿನ್ನ ತಾಕತ್ತಿಡೆ ನಿಕ್ಕೆ ಮಿತ್ತು ಏರೊಲಿ. ಚಲವಂಜಿ ಇತ್ತಿಂಡ ಜಗತ್ತಿനെ ಗೆಂದೊಲಿ ನಿನ್ನ ತಾಕತ್ತಿಡೆ ನಿಕ್ಕೆ ಮಿತ್ತು ಏರೊಲಿ. ತಪ್ಪುನು ತಿದ್ದೊಂದು ಎದ್ದಿಡೆ ಇತ್ತೊಂದು ಇಲ್ಲಗು ಬೊಲ್ಪು ಆಯ ಒಂದು ನಮ್ಮ ಗಿರಿಗಿಟ್ಟು ಗಿರಿದರೆ, ಒಂದು ನಮ್ಮ ಗಿರಿಗಿಟ್ಟು ಗಿರಿದರೆ, ಒಂದು ನಮ್ಮ ಗಿರಿಗಿಟ್ಟು ಗಿರಿದರೆ, ಒಂದು ನಮ್ಮ ಗಿರಿಗಿಟ್ಟು ಗಿರಿದರೆ. ಸಂಸಾರ ದರಬಾರ ಜೋಕೆಡೆ ತಾಂಗೊಡು ಕಷ್ಟ ಸುಖ ತಾವು ಜಲುಮುಲು. ಸಂಸಾರ ದರಭಾರ ಜೋಕೆಡೆ ತಾಂಗೊಡು ಕಷ್ಟ ಸುಖ ತಾವು ಜಲುಮುಲು. ನಾಲು ದಿನದ ಜೀವನ ಬತ್ತು ಪೋಪಿನ ಕನ ಇತ್ತಿನೇಟ ತಿಲ್ತು ನಲ್ತು ಬದುಕೊಡು ನಮ. ಬೇರೇನು ನಿಂಗೊಂಡೆ ಚೀಪೇನು ಪಟ್ಟೊಂಡೆ ನಂಬಿಕೆ ಒರ್ತೊಂಡೆ ಎಂಕ್ಲೇನ ಗುರ್ಕಾರೆ ಒಂದು ನಮ್ಮ ಗಿರಿಗಿಟ್ಟು ಗಿರಿದರೆ, ಒಂದು ನಮ್ಮ ಗಿರಿಗಿಟ್ಟು ಗಿರಿದರೆ, ಒಂದು ನಮ್ಮ ಗಿರಿಗಿಟ್ಟು ಗಿರಿದರೆ, ಒಂದು ನಮ್ಮ ಗಿರಿಗಿಟ್ಟು ಗಿರಿದರೆ. ತುಡರಾದು ಊರೊರ್ಮೆ ಬೆಳಗೊಡು ತಿಳಿ ನೀರೊಸರು ನಿನ್ನ ಈ ಬದುಕು ಇಲ್ಲ ತುಡರಾದು ಊರೊರ್ಮೆ ಬೆಳಗೊಡು ತಿಳಿ ನೀರೊಸರು ನಿನ್ನ ಈ ಬದುಕು ಬಿತ್ತಲ್ದ ಸೊತ್ತುಯೇ ಬಂಗಾರ್ದ ಮುತ್ತುಯೇ ಎಂಕ್ಲೇನ ಬೊಳ್ಳಿದಾರತಿ ನಿಕ್ಕಲಾ ಸತ್ಯಡು ಇತ್ತೊಂದು ಧರ್ಮನು ಪತ್ತೊಂದು ಬದುಕದ ಬಂಡಿನ ಪೊರ್ಲುಡೆ ಸಾಗಲೈ ಒಂದು ನಮ್ಮ ಗಿರಿಗಿಟ್ಟು ಗಿರಿದರೆ ಒಂದು ನಮ್ಮ ಗಿರಿಗಿಟ್ಟು ಗಿರಿದರೆ ಒಂದು ನಮ್ಮ ಗಿರಿಗಿಟ್ಟು ಗಿರಿದರೆ ಒಂದು ನಮ್ಮ ಗಿರಿಗಿಟ್ಟು ಗಿರಿದರೆ. ಯಾನ ಪರಿಯರೆ ಬಲ್ಲಿ ಪರಿಯರೆ ಬಲ್ಲಿ ನಿನ್ನಪ್ಪ ಅಂಡ ಹಾಕಲಿ ಓಂಟೇಡು ಬಾಡ್ದು ದೊಂಡೆಗೆ ಬೈತೀನಿ ಈಜಿನ ಸತ್ಯ ಅಪ್ಪ ಏನು ಬರ್ಪಿನಿ ಅದ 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 ಆ ಇನ್ನಿರ್ದು ಬೊಕ್ಕ ಪರ್ಪುಜೀಂದು ಬಂಡದು ಪೋಯಿನೇ ಬಿರ ಬೊಣ್ಣಗ ಈ ನಮ್ಮನೆ ದಾಯ ಪರೊಂದು ಬೈದೆ ಅಂದ ಅಕಲ್ ಕೊರಿಯೇರು ಯಾನು ಪರಿಯೆ ಅಲ್ಲ ಆತು ಬೇಕಾಲೆ ಕೋಪ ಆತದಲ್ಲ ಸತ್ಯ ನಿನ್ನ ಮನಸ್ಸಿಗೆ ಬೇಜಾರಾಪುಂದಾಂಡ ಇನ್ನಿರ್ದು ಬೊಕ್ಕ ಪರ್ಪಿನ ನಾನು ಲಕ್ಕ ಉಂತಾವೆವ ಇಂಜಾನೆ ಬಂಡು ಬಂಡದು ಉಂತಾಯಿನ ಒಂಜಿ ಕಮ್ಮಿ ಇರ್ದು ಕಮ್ಮಿ ಪದ್ನೈನು ಸರ್ತಿ ಆಂಡ ಅಪ್ಪ ಅಂಡ್ಲೆ ಎಲ್ಲಿ ಬೊಕ್ಕ ಏನು ಪರಿ ಅಂದಾಂಡೆ ನಾನು ಇಂಚರೆ ಪೊಡಿಯೋ ಪೋಪೋ ಉಲಾಯ್ ಒಂಜಿ ನಕ್ಕೆರ ಚೂರು ಉಪ್ಪಾಡು ರೆಡಿ ಮಾಡ್ತಿಲ್ಲ ರಪ್ಪ ಅರ್ಪೇನೆ ಅವ ಓ ಪಾಪ ಅದೇ ಬೇಜಾರಂಡ ಯಾನು ಬೋಡುಂದು ಬರ್ತೀನತ್ಯ ಯಾನು ಬೊಡ್ಚಿ ಒಡ್ಚಿ ಉಂಡೆ ಅಕ್ಕಲು ಇನಿ ಪರ್ಚಂದಂಡೆ ಸೈವೇನು ಉಂಡೆ ಐಕ್ಯಾನು ಮಾಡೋದು ಯಾ ಬಂದಾನೆಪ್ಪ ಉಡ್ತಿ ಇಲ್ಲ ಮಕ್ಕಳಿಗೆ ಬರೋದಿಲ್ಲ. ಬಲೆ ಬಲೆ ರಶ್ಮಿ ಈರ್ದಾನೆ ಬಲೆ ಒಡ್ತಿ ಬರೋದುಲ್ಲಾರೆ ಐರ್ನ ಖಂಡನಿ ಹೊಡೆಯುತ್ತಿದೆ ಬಲೆ. ಆರ್ ಬೈದ ಜರಣ್ಣ ಅಣ್ಣ ಯಾನೊಂಜಿ ಸಮಸ್ಯೆ ಗುರ್ದೆ ದಾದ ಬಲೆ ಏಪತುಲ್ಲ ಈರ್ನ ಸಮಸ್ಯೆ ದಾದ ವಿಷಯ ಬಲ್ಲೆ ಎನ್ನೆಲ್ಲಡೆ ಎನ್ನ ಮಾಮಿ ಆ ನಮಗೆ ಲವ್ ಮಲ್ತು ಮದ್ಮೇತೆ ಬದಿತ ಕಾಸ್ ದಿಕ್ಕಿಜಿನ ದಿನೋಲ ಇಂಕ ಹಿಂಸೆ ಕೊರುಂದುಲ್ಲರಣ್ಣ. ಛೆ ಛೆ ಛೆ. ಕಾಸ್ ಕನಲ ಕಾಸ್ ಕನಲ ಅಂದ್ ಯಾನು ಹೊಲ್ತು ಕೊಂದರ್ಪಿನಿ ಏನಡ ಹೊಲ್ತು ಕಾಸು ಈ ಮೆಟ್ ಮೇರೆಗೆ ಏನನ್ ಪುಡಿಯರ್ಲತ್ತು ಅಮ್ಮನ್ ಪುಡಿಯರ್ಲತ್ತು ಆರೊಂಜಿ ಅಸಹಾಯಕ ಪರಿಸ್ಥಿತಿ ಉಲ್ಲೇರು ದಾದ ಮಲ್ಪಡದೆ ಗೊತ್ತಾವುದಿಜ್ಜಣ್ಣ. ಅಣ್ಣ ಪಪ್ಪ ನಂಗೆ ಬಂದ ಜಾಗ ಪಾಲ್ ಮಲ್ತಿದ್ದೀರತ್ತ ಆಯ್ತು ಎನ್ನ ಪುದರ ಜಾಗ ಮಾಡ್ದು ಎಂಕೊಂತ ಕಾಸು ಕೊಡೋಣ. ದಾದ ಬಣಂದುಲ್ಲರ ಬಾಲೇರಿ ಈರ್ನ ಸಂಸಾರದ ಸಮಸ್ಯೆಯನ್ನು ಸರಿ ಮಲ್ಪೆರೆ ಬೋಡದು ಪೊಪ್ಪ ಇರಿಗು ಪಾಲು ಮಲ್ತು ಕೊರ್ನ ಆ ಜಾಗನ ಮಾಡ್ದು ಐತ ಕಾಸು ನೀರ್ನ ಕೈಟು ಕೊಡ್ದು ಈರ್ನ ಸಂಸಾರದ ಸಮಸ್ಯೆಯನ್ನು ಯಾನು ಸರಿ ಮಲ್ಕೊಡತ್ತ ಬಲೆ ಮತ ದಾಲ ಬುಡ್ಚಿ ಎಂಕ್ ಎಂಕಲ ಪೊಪ್ಪ ಅಂತೆ ಜಾಗನ ಮತ ಪಾಲು ಮಲ್ತು ಕೊಡ್ತಿರ್ದೆ ಬಾಲೆ ಬೊಕ ಎಂಗಿ ಜಾಗ ಕಾಸು ಮತ ದಾಯ ಬಲ್ಲೆಗೆ ಎಂಕೊಂಜಿ ಕ್ವಾಟ್ರ್ ಗಂಗಾಸರ ಐತನ ಬರ್ದು ಜೆತ್ತನ ಎನ್ನ ಜೀವನ ಅಡೆ ಮುಗಿಂಡು ಇರಿ ಇರೊಂಜಿ ಸಂಸಾರ ಇತ್ತನಾರೆ ಎನ್ನ ಪೊಪ್ಪ ಎಂಕ ಪಾಲು ಮಲ್ತು ಕೊರ್ನ ಆ ಜಾಗನ ಮಾಡ್ದು ಐತ ಕಾಸು ನಾನು ಈರ್ನ ಕೈಟು ಕೊಡ್ದು ಈರ್ನ ಸಂಸಾರದ ಸಮಸ್ಯೆ ನಾನು ಸರಿ ಮಲ್ಪೆ ಬೋಲೆ ಅವೇ ಅಣ್ಣ ಬಲೆ ಮಾತೆರ್ಲ ಊರ್ದಾಕಲು ಪಣ್ಪೇರಿ ಅಯ್ಯ ಗಿರ್ಗಿಟ್ ಗಿರಿದರೆ ಬರದು ಗಿರಿಯೊಂದುಲ್ಲೆ ಗಿರಿಯೊಂದುಲ್ಲೆ ಎಂದತಿ ಈ ಗಿರ್ಗಿಟ್ಲ ಅಂಚನೆ ಬಾಳೆ ಒಂಜಿ ಅದಾತ ಗಾಳಿ ಬೀಜಿನಾಗ ಆ ಗಿರ್ಗಿಟ್ ತಿರುಗುನ ಪೊರ್ಲುನು ತೂಪಿನೇ ಒಂಜಿ ಪೊರ್ಲುದೆ ಬಾಳೆ ಅವೆಂಜಿ ರಭಸದ ಗಾಳಿ ಬೀಜಿನ ಆ ಗಿರ್ಗಿಟ್ ತಿರುಗುನ ಪೊರ್ಲುನು ನಮ್ಮ ಕನ್ನಡದಂಕ ತುಯರ ಆಪುಂಡ ಬಾಳೆ ಇಜ್ಜತಿ ಅಂಜನೆ ಎನ್ನ ಜೀವನೋಡ್ಲ ಇತ್ತಂಜಿ ರಭಸದ ಗಾಳಿ ಬೀಜ ಒಂದುಂಡು ಬಡ ದೇವರು ಏತ್ ಕಷ್ಟ ಗುರಿಯಲ್ಲ ಇನ್ನ ಧೈರ್ಯನು ಎದುರಿಸವನ ತಾಕತ್ತನ್ನ ಹೆಂಗ್ ಕೊಡ್ತಿರ್ದೆ ಬೋಳೆ ಅವೇ ಇರ್ದಾಲ ಮಂಡೆ ಚಾಲ್ ಪೊಡ್ಚಿ ಇರ್ನ ಸಂಸಾರದ ಒಟ್ಟುಗು ಈ ಗಿರಿದರೆ ಅವೇ ಪೋಲೆ ಪೊಪ್ಪಡ ಬಾತಿರ್ಲಿ ಗಾಡ್ ಬ್ಲೆಸ್ ದೇವರು ಆಲ್ the best. ಯತ್ರ ನಾರ್ಯಂತು ಪೂಜ್ಯಂತೆ ರಮಂತೆ ತತ್ರ ದೇವತಾ.